ಶಾಂತಿ. ಮುರಳಿ ದಿನಾಂಕವಾದುಂಡು 29 23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ತಮ್ಮ ಬುದ್ಧಿ ಅಂಚನೆ ವಿಚಾರನು ಈತೊಂಜಿ ಶುದ್ಧ ಅಂಚನೆ ಸ್ವಚ್ಛ ಮಲ್ತೊಂಡು ಬಾಬನ ಪುದರು ಪ್ರಸಿದ್ಧ ಮಲ್ಪುನಂಚಿನ ಶ್ರೀಮತನು ಯಥಾರ್ಥವಾದ ಧಾರಣೆ ಮಲ್ಪುಲೆ. ಪ್ರಶ್ನೆ: ಜೋಕುಲ ವಾಸ್ಥಿತಿ ಬಾಬನ ಶೋ ಮಲ್ಪುಂಡು? ಉತ್ತರ: ಏಪ ಜೋಕುಲ ನಿರಂತರ ಹರ್ಷಿತ ಮುಖ ಅಚಲ ಅಢೋಲ ಸ್ಥಿರ ಅಂಚನೆ ನಶೆಟುಪ್ಪುನಂಚಿನ ಅವಸ್ಥೆಯಾದುಪ್ಪುಂಡೋ ಅಪಗ ಬಾಬನು ಶೋ ಮಲ್ಪೊಲಿ. ಇಂಚಿನ ಏಕರಸ ಸ್ಥಿತಿ ಇತ್ತಿನ ಜೋಕುಲೆ ಯಥಾರ್ಥ ರೀತಿಡು ಮಾತೆರೆಗ್ಲ ಬಾಬನ ಪರಿಚಯನ ಕೊರ್ರೆ ಸಾಧ್ಯ. ಗೀತೆ: ಸೈತುಂಡಲ ಇರ್ನ ಜಕಿಲಿಡೆ, ಬದುಕಿಂಡಲ ಇರ್ನ ಜಕಿಲಿಡೆ. ಓಂ ಶಾಂತಿ. ಜೋಕುಲು ಈ ಶಬ್ದವನ್ನು ಕೇಂಡರು ಬದುಕುದಿತ್ತದು ಸೈಯರೆ ನಿಕಲ್ನ ಬಾಕಿಲಿಡು ಬೈದೆ ಪಂದು ಪಣೊಂದು ಬೈದರು. ಏರ್ನ ಬಾಕಿಲಿಡು ಅಪಗ ಕುಡ ಇಂದುವೆ ಪಾತೆರ ಪನೋಡಾಪುಂಡು. ಗೀತೆದ ಭಗವಂತಿ ಕೃಷ್ಣೆ ಪಂದು ಪಂಡೆರಡ ಅಪಗ ಈ ವಾ ಪಾತೆರ ಬರ್ಪುಜಿ. ಕೃಷ್ಣೆಲ ಸಹ ಒಪ್ಪೆರೆ ಸಾಧ್ಯಜ್ಜಿ, ಮುಲ್ಪೊಪ್ಪೆರೆ ಸಾಧ್ಯಜ್ಜಿ. ಕೃಷ್ಣೆ ಅಂತೂ ಸತ್ಯಯುಗದ ರಾಜಕುಮಾರ. ಗೀತೆನು ಕೃಷ್ಣೆ ಪಂತಿಜೆ, ಗೀತೆನಂತೂ ಪರಮಪಿತನೇ ಪಂತಿರು. ಮಾತಲ ಈ ಒಂಜಿ ಪಾತೆರದ ಮಿತ್ತು ಆಧಾರವಾದುಂಡು. ನಿಕುಲು ಭಕ್ತಿಡು ಏತೊಂಜಿ ಪರಿಶ್ರಮ ಮಲ್ತದು ಬೈದರು, ಐತ ಅವಶ್ಯಕತೆ ಇಜ್ಜಿ. ಇಂದು ಒಂಜಿ ಸೆಕೆಂಡ್ದ ಪಾತೆರಾದುಂಡು. ಕೇವಲ ಈ ಒಂಜಿ ಪಾತೆರನು ಸಿದ್ಧ ಮಲ್ಪೊಡು ಪಂಡಿತ್ತಂಡ ಬಾಬಲ ಏತೊಂಜಿ ಪರಿಶ್ರಮ ಮಲ್ಪೊಡಾಪುಂಡು, ಏತೊಂಜಿ ತಿಳುವಳಿಕೆನು ಕೊರಡಾಪುಂಡು. ಪ್ರಾಚೀನ ಜ್ಞಾನನು ಭಗವಂತನೇ ಕೊಡ್ತೇರು, ಅವೇ ಜ್ಞಾನವಾದುಂಡು. ಆಯ್ನೆರ್ದವರ ಮಾತ ಪಾತೆರಳು ಗೀತದ ಮಿತ್ತು ಒರಿದುಂಡು. ಪರಮಪಿತ ಪರಮಾತ್ಮನೆ ಬತ್ತದು ದೇವಿ ದೇವತಾ ಧರ್ಮದ ಸ್ಥಾಪನೆಗಾದ ಸಹಜ ರಾಜಯೋಗ ಅಂಚನೆ ಜ್ಞಾನನು ತೆರಿಪೇರು. ಇತ್ತೆ ಅಂದು ಒಂದು ಮಾತಲ ಪ್ರಾಯಲೋಪ ಆದುಂಡು. ಮನುಷ್ಯರು ಕೃಷ್ಣನು ಕೂಡ ಏಪಾಂಡಲ ಬತ್ತದು ಗೀತೆನು ಪನ್ಪೆ ಪಂದು ತೆರಿಯೊಂದೇರೆ. ಆಂಡ ನಿಕುಲಿತ್ತೆ ಸೃಷ್ಟಿ ಚಕ್ರದ ಚಿತ್ರದ ಮೂಲಕ ಗೀತೆ ಪಾರಲೌಕಿಕ ಪರಮಪಿತ ಪರಮಾತ್ಮ ಜ್ಞಾನ ಸಾಗರಣೆ ಪಂತೆರು ಪನ್ಪುನೇನು ಮಸ್ತ್ ಎಡ್ಡೆ ಸಿದ್ಧ ಮಲ್ಪೊಡು. ಕೃಷ್ಣನ ಮಹಿಮೆನೆ ಬೇತೆಯಾದುಂಡು, ಪರಮಪಿತ ಪರಮಾತ್ಮನ ಮಹಿಮೆನೆ ಬೇತೆಯಾದುಂಡು. ಕೃಷ್ಣೆ ಸತ್ಯಯುಗದ ರಾಜಕುಮಾರೆ. ಏರು ಈ ಸಹಜ ರಾಜಯೋಗರ್ದು ಈ ರಾಜ್ಯ ಭಾಗ್ಯನು ಪಡೆತೇರು. ಆಂಡ ಓದುನ ಸಮಯಡು ಬೇತೆ ನಾಮ ರೂಪ ಇತ್ತದು ಐದು ಬೊಕ್ಕ ಏಪ ರಾಜ್ಯ ಭಾಗ್ಯನು ಪಡೆಪೆರೋ ಅಪಗ ಬೇತೆ ನಾಮ ರೂಪರ್ದು ರೂಪೊಪ್ಪುಡು ಪಂದು ಸಿದ್ಧ ಮಲ್ತು ತೊಜ್ಪವಡು. ಶ್ರೀಕೃಷ್ಣಗ್ ಏಪಲ ಪತಿತ ಪಾವನ ಪಂದು ಪನ್ಪುಜೆರು. ಪತಿತ ಪಾವನ ಒರಿ ಪಾಪನೆ ಆದುಲ್ಲೆರು. ಇತ್ತೆ ಕೂಡ ಶ್ರೀಕೃಷ್ಣನ ಆತ್ಮ ಪತಿತ ಪಾವನನ ಮೂಲಕ ರಾಜಯೋಗವನ್ನು ಕಲ್ತದು ಭವಿಷ್ಯ ಪಾವನ ಪ್ರಪಂಚಕ್ಕೂ ರಾಜಕುಮಾರ ಆದುಲ್ಲೆ. ಇಂದೇನು ಸಿದ್ಧ ಮಲ್ತದು ತೆರಿಪದು ಕೊರ್ಪುನೆಟ್ಟು ಯುಕ್ತಿ ಬೋಡು. ವಿದೇಶ ಮುಟ್ಟಲ ಇಂದೇನು ಸಿದ್ಧ ಮಲ್ತದು ತೊಜ್ಪವಡು. ಗೀತೆನೆ ನಂಬರ್ 1 ಆದುಂಡು. ಸರ್ವಶಾಸ್ತ್ರಮಯ ಶ್ರೀಮದ್ ಭಗವದ್ಗೀತಾ ಪಾತೆರ ಶ್ರೀಮದ್ ಭಗವದ್ಗೀತಾ ಮಾತಾ. ಇತ್ತೆ ಈ ಮಾತೆಗ್ ಏರು ಜನ್ಮ ಕೊಡ್ತೇರು? ಬಾಬನೆ ಮಾತೆನು ದತ್ತು ದೆತ್ತೊಂದೆರತ್ತೆ. ಗೀತೆನು ಏರು ಪಣ್ತೇರು? ಕ್ರೈಸ್ತೆ ಬೈಬಲ್ ದತ್ತು ದೆತ್ತೊಂಡೆ ಪಂದು ಮಾ ಏಪಗುಲ ಪನ್ಪುಜೆ. ಕ್ರೈಸ್ತೆ ಯಾಪ ಶಿಕ್ಷಣ ಕೊಡ್ತೇರೋ ಐದು ಬೊಕ್ಕ ಐನು ಬೈಬಲ್ ಮಲ್ತದು ಓದುವೆರು. ಅಂಚೆನೆ ಗೀತೆದ ಶಿಕ್ಷಣವನ್ನು ಏರು ಕೊಡ್ತೇರು ಐನು ಐದು ಬೊಕ್ಕ ಗ್ರಂಥ ಮಲ್ತದು ಓದೊಂದು ಉಪ್ಪೇರು. ಇಂದು ಏರೆಗ್ಲ ಗೊತ್ತುಜ್ಜಿ. ಒರಿನ ಮಾತ ಶಾಸ್ತ್ರದ ಬಗ್ಗೆ ಅಂತೂ ಗೊತ್ತುಂಡು. ಮುಲ್ಪವ ಸಹಜ ರಾಜಯೋಗದ ಶಿಕ್ಷಣ ಉಂಡೋ ಐನು ಏರು ಕೊಡ್ತೇರು ಪನ್ಪನ ಪಾತೆರನು ಸಿದ್ಧ ಮಲ್ಪೊಡು. ಪ್ರಪಂಚ ಅಂತೂ ದಿನ ಪ್ರತಿದಿನ ತಮೋ ಪ್ರಧಾನ ಒಂದು ಪೋಪುಂಡು. ಇನ್ನು ಮಾತಲ ಸ್ವಚ್ಛ ಬುದ್ಧಿಡೇ ಕುಳ್ಳುಂಡು. ಏರು ಶ್ರೀಮತದ ಲೆಕ್ಕ ನಡಪುಜೆರೋ ಅಕ್ಲೆಗ್ ಧಾರಣೆ ಆಪುಜಿ. ಶ್ರೀಮತಲ ಸಹ ಪನ್ಪುಂಡು ನಿಕುಲು ಎಂಚಿನ ತೆರಿಪೇರೆ ಸಾಧ್ಯ ಇಜ್ಜಿ. ಆಯ್ನೆರ್ದವರ ನಿಕುಲೆನು ಜ್ಞಾನಿ ಬಂದು ತೆರಿಯು ನೋಡ್ಸಿ. ಮುಖ್ಯವಾದ ಗೀತೆದ ಭಗವಂತೆ ಪರಂಪಿತ ಪರಮಾತ್ಮ ಆರೆ ಪತಿತ ಪಾವನಾದುಲ್ಲೇರು ಪಂದು ಸಿದ್ಧ ಮಲ್ಪೊಡು. ಮನುಷ್ಯರಂತೂ ಭಗವಂತೆ ಸರ್ವವ್ಯಾಪಿ ಪಂದು ಪಣದು ಬಿಡುಪೇರು. ಅತ್ತನ ಬ್ರಹ್ಮತತ್ವ ಪಂದು ಪಣದು ಬಿಡುಪೇರು. ಅತ್ತಂಡ ಸಾಗರ ಪಂದು ಪಣದು ಬಿಡುಪೇರು. ಎಂಚಿನ ಬರ್ಪುಂಡು ಐನು ಅರ್ಥ ಇಜ್ಜಂದೆ ಪಣದು ಬಿಡ್ಪೇರು. ಈ ಮಾತ ತಪ್ಪುಲು ಗೀತೆರ್ದು ಸುರು ಆದು ಬಿಡುಪುನು. ಐಕ್ ಕಾರಣ ಗೀತೆದ ಭಗವಂತ ಕೃಷ್ಣೆ ಪಂದು ಪಂಡಿನವು. ಐನೆರ್ದವರ ತೆರಿಪದು ಕೊರ್ರ ಗೀತೆನ ದೇತನೋಡು. ಬನಾರಸಿದ ಗುಪ್ತಾಜಿಗಳ ಸಹ ಗೀತೆದ ಭಗವಂತೆ ಶ್ರೀ ಕೃಷ್ಣ ಅತ್ತು ಪನ್ಪನ ಪಾತೆರನು ಸಿದ್ಧ ಮಲ್ತದು ಪನೋಡು ಪಂದು ಪಣ್ತೇರು. ಇತ್ತೆ ಸಮ್ಮೇಳನ ನಡತೊಂದುಂಡು. ಮಾತ ಧಾರ್ಮಿಕ ವ್ಯಕ್ತಿಲು ಸಹ ಪನ್ಪೆರು ಶಾಂತಿಗಾದ ಎಂಚಿನ ಉಪಾಯ ಮಲ್ಪುನಿ. ಆಂಡ ಇತ್ತೆ ಶಾಂತಿ ಸ್ಥಾಪನೆ ಮಲ್ಪುನವು ಪತಿತ ಮನುಷ್ಯರ್ನ ಕೈಟ್ ಇಜ್ಜಿ ದಾಯೆ ಪಂಡ ಹೇ ಪತಿತ ಪಾವನ ಬಲೆ ಪಂದ್ ಪನ್ಪೆರ್. ಕುಡ ಎಂಚ ಶಾಂತಿ ಸ್ಥಾಪನೆ ಮಲ್ಪೆರೆ ಸಾಧ್ಯ? ಕೇವಲ ಲೆತ್ತೊಂದುಪ್ಪೆರ್ ಆತೆ. ಆಂಡ ಪತಿತೆರೆರ್ದ್ ಪಾವನ ಮಲ್ಪುನಂಚಿನ ಬಾಬಾನ ಮಾತ್ರ ತೆರಿಯೊಂದಿಜೆರ್. ಭಾರತ ಪಾವನವಾದಿತ್ತುಂಡು ಆಂಡ ಇತ್ತೆ ಪತಿತವಾದುಂಡು. ಅಂಚ ಅಂದ್ ಪತಿತ ಪಾವನ ಏರ್? ಇಂದು ಏರ್ನ ಬುದ್ಧಿಡ್ಲಾ ಬರ್ಪುಜಿ. ದಾಯೆ ಪಂಡ ರಘುಪತಿ ರಾಘವ ರಾಜಾರಾಮ್ ಪಂದ್ ಪಂಡುದು ಬುಡ್ಪೆರ್. ಐನೆರ್ದವರ ಆ ರಾಮೆ ಅಂತೂ ಪತಿತ ಪಾವನೆ ಅತ್ತ್. ಅರೆನ್ ಪೊಕ್ಕಡೆ ಲೆಪ್ಪುವೆರ್ ಆಂಡ ಎಂಚಿನಲ ತೆರಿಯೊಂದಿಜೆರ್. ಅಂಚ ಅಂದ್ ಇಂದೆನ್ ಏರ್ ಪನ್ಪುನಿ? ಅತಿ ಪಂಡ ಮಸ್ತ್ ಎಡ್ಡೆ ಆಯಿನ ಜೋಕುಲು ಬೋಡಾಪುಂಡು. ತೆರಿಪದ್ ಕೊರ್ರೆ ಯುಕ್ತಿಲು ಮಸ್ತ್ ಎಡ್ಡೆ ಬೋಡಾಪುಂಡು. ಸೃಷ್ಟಿ ಚಕ್ರದ ಚಿತ್ರನ್ ಮಸ್ತ್ ಮಲ್ಲಾದ್ ಮಲ್ತುದೆರ್. ಇಂದೆರ್ದ್ ಗೀತೆನ್ ಭಗವಂತೆನೆ ರಚನೆ ಮಲ್ತೆರ್ ಪಂದ್ ಸಿದ್ಧ ಆಪುಂಡು. ಆಂಡ ಆರ್ ಪನ್ಪೆರ್ ಏರಾಂಡ ದಾನೆ ಮಾತೆರ್ಲ ಭಗವಂತೆ ಆದುಲ್ಲೆರ್. ಬಾಬಾ ಪನ್ಪೆರ್ ನಿಕುಲು ತಿಳುವಳಿಕೆ ಇಜ್ಜಂದಿನಕುಲು. ಯಾನ್ ಬತ್ತುದು ಪಾವನ ರಾಜ್ಯನು ಸ್ಥಾಪನೆ ಮಲ್ತುದೆ. ಐಕ್ ಬದಲ ಶ್ರೀ ಕೃಷ್ಣನ ಪುದರ್ನ್ ಪಾಡ್ದ್ ಬುಡ್ತೆರ್. ಪತಿತನೆ ಪಾವನ ಮಲ್ತುದು ಸುರುತ ರಾಜಕುಮಾರ ಆದ್ ಮಲ್ಪುವೆ. ಭಗವಾನ್ ವಾಚ ಯಾನ್ ಕೃಷ್ಣನ ಆತ್ಮನು ದತ್ತು ದೆತೊಂದು ಬ್ರಹ್ಮ ಆದ್ ಮಲ್ತುದು ಆರ್ನ ಮೂಲಕ ಜ್ಞಾನ ತೆರಿಪವೆ. ಆ ಬ್ರಹ್ಮೆ ಕುಡ ಈ ಸಹಜ ರಾಜಯೋಗಡ್ದು ಸತ್ಯಯುಗಟ್ಟು ಸುರುತ ರಾಜಕುಮಾರ ಆಪೆ. ಈ ಒಂಜಿ ಜ್ಞಾನ ಏರ್ನ ಬುದ್ಧಿಡ್ಲಾ ಇಜ್ಜಿ. ನಿಕುಲು ಸುರುಕು ಈ ತಪ್ಪುನು ಸಿದ್ಧ ಮಲ್ತು ತೊಜಿಪವೊಡು. ಶ್ರೀಮದ್ ಭಗವದ್ಗೀತೆ ಸರ್ವಶಾಸ್ತ್ರಮಯಿ ಶಾಸ್ತ್ರದ ಅಪ್ಪೆ ಅಮ್ಮೆ ಆದುಂಡು. ಐತ ರಚಯಿತ ಏರ್? ಎಂಚ ಕ್ರೈಸ್ತೆ ಬೈಬಲ್ ಜನ್ಮ ಕೊರಿಯೆ? ಅವು ಕ್ರಿಶ್ಚಿಯನ್ ಧರ್ಮದ ಶಾಸ್ತ್ರವಾಂಡ್. ಎಡ್ಡೆ ವಿಷಯ. ಬೈಬಲ್ದ ಅಪ್ಪ ಏರ್? ಕ್ರೈಸ್ತ. ಕ್ರೈಸ್ತಗ್ ಅಪ್ಪ ಅಮ್ಮ ಪಂದ್ ಪನ್ಪುಜೆರ್. ದಾಯೆ ಪಂಡ ಅಲ್ಪ ಅಪ್ಪ ಅಪ್ಪೆನ ಪಾತೆರ ಬರ್ಪುಜಿ. ಆಂಡ ಮುಲ್ಪ ಅಪ್ಪೆ ಅಪ್ಪ ಅಮ್ಮ ಉಲ್ಲೆರ್. ಕ್ರಿಶ್ಚಿಯನ್ನೆರ್ ಕೃಷ್ಣನ ಧರ್ಮದೊಟ್ಟಿಗೆ ರೀಸ್ ಮಲ್ತುದೆರ್. ಅಕುಲಂತೂ ಕ್ರೈಸ್ತನ ಒತ್ತೊನ್ನಕುಲಾದುಲ್ಲೆರ್. ಎಂಚ ಬುದ್ಧೆ ಧರ್ಮಸ್ಥಾಪನೆ ಮಲ್ತಿದ ಕಾರಣ ಬೌದ್ಧೆರ್ನ ಶಾಸ್ತ್ರ ಉಂಡು. ಅಂಚಾಂದ್ ಇತ್ತೆ ಈ ಗೀತೆನ್ ಏರ್ ಪಂಡೆರ್? ಐನೆರ್ದವರ ವಾ ಧರ್ಮ ಸ್ಥಾಪನೆಯಾಂಡ್? ಇಂದೆನ್ ಏರ್ ತೆರಿಯೊಂದಿಜೆರ್. ಪತಿತ ಪಾವನ ಪರಂಪಿತ ಪರಮಾತ್ಮನೆ ಕೊರ್ತೆರ್ ಪಂದ್ ಸಹ ಪನ್ಪುಜೆರ್. ಇತ್ತೆ ಸೃಷ್ಟಿ ಚಕ್ರನ್ ಈ ರೀತಿ ಮಲ್ಪೊಡಾಪುಂಡು. ಇಂದೆರ್ದ್ ಪರಂಪಿತ ಪರಮಾತ್ಮನೆ ಗೀತಜ್ಞಾನನ್ ಕೊರ್ತೆರ್ ಪಂದ್ ತೆರಿಪದ್ ಕೊರೊಳಿ. ರಾಧಾ ಕೃಷ್ಣೆ ಅಂತೂ ಸತ್ಯಯುಗೋಟು ಇತ್ತೆರ್. ಅರೆರ್ದಂತೂ ಎಂಕ್ ನಿಕ್ಲೆಗ್ ಈ ಜ್ಞಾನನು ಕೊರ್ರೆ ಸಾಧ್ಯ ಇಜ್ಜಿ. ಜ್ಞಾನನು ಕೊರ್ಪುನಂಚಿನಾರ್ ಬೇತೆ ಯಾರಾದುಪ್ಪೊಡು. ಬೇತೆ ಏರೋ ಅರೆನ್ ಉತ್ತೀರ್ಣ ಮಲ್ತುದುಪ್ಪೊಡು. ಇಂಚಿನ ರಾಜ್ಯನು ಪ್ರಾಪ್ತಿ ಮಲ್ತೊನ್ನ ಜ್ಞಾನನು ಏರ್ ಕೊರಿಯೆರ್? ಅದೃಷ್ಟ ತಾನೇ ತಾನಾದ್ ಆಪುಜಿ. ಅದೃಷ್ಟನು ಮಲ್ಪುನಂಚಿನಾರ್ ಬಾಬಾ ಅತ್ತುಂಡ ಶಿಕ್ಷಕ ಆದುಪ್ಪೊಡು. ಗುರು ಮುಕ್ತಿನ ಕೊರ್ಪೆರ್ ಪಂದ್ ಪನ್ಪೆರ್. ಆಂಡ ಗತಿ ಸದ್ಗತಿದ ಅರ್ಥನು ಏರ್ಲ ತೆರಿಯೊಂದಿಜೆರ್. ಗೃಹಸ್ಥಡುಪ್ಪುನಕಲೆಗ್ ಸದ್ಗತಿ ತಿಕ್ಕುಂಡು. ಅಂಚೆನೆ ಗತಿ ಪಂಡೆರ್ಡ ಮಾತೆರ್ಲ ಬಾಬನ ಕೈತಲ್ ಪೋಪೆರ್. ಈ ಪಾತೆರನು ಏರ್ಲ ತೆರಿಯೊಂದಿಜೆರ್. ಅಕುಲಂತೂ ಭಕ್ತಿ ಮಾರ್ಗಡು ಮಸ್ತ್ ಮಲ್ಲ ಮಳಿಗೆನ್ ದೆತ್ತುದು ಕುಳ್ದೆರ್. ಆಂಡ ಸತ್ಯ ಜ್ಞಾನ ಮಾರ್ಗದ ಅಂಗಡಿ ಇಂದು ಒಂಜಿ ಆದುಂಡು. ಬಾಕಿ ಒರಿನವು ಮಾತಲ ಭಕ್ತಿ ಮಾರ್ಗದ ಮಳಿಗೆ ಆದುಂಡು. ಬಾಬಲ ಸಹ ಪನ್ಪೆರ್ ಈ ವೇದ ಶಾಸ್ತ್ರ ಇಂಚಿನವು ಮಾತಲ ಭಕ್ತಿ ಮಾರ್ಗದ ಸಾಮಗ್ರಿ ಆದುಂಡು. ಈ ಜಪ ತಪ ವೇದ ಶಾಸ್ತ್ರ ಇಂಚಿನವು ಮಾತಲ ಅಧ್ಯಯನ ಮಲ್ಪುನೆರ್ದವರ ಯಾನ್ ತಿಕ್ಕುಜಿ. ಯಾನ್ ಜೋಕುಲೆಗ್ ಜ್ಞಾನನು ಕೊರ್ದು ಪಾವನಾದ್ ಮಲ್ಪೆ. ಯಾನ್ ಇಡೀ ಸೃಷ್ಟಿದ ಸದ್ಗತಿದಾತ ಆದುಲ್ಲೆ. ಗತಿತ ಮೂಲಕ ಪೋದು ಐರ್ದ್ ಬೊಕ್ಕ ಸದ್ಗತಿಡ್ ಬರೊಡು. ಮಾತೆರ್ಲ ಸತ್ಯಯುಗೊಟ್ಟು ಬರ್ಪುಜೆರ್. ಈ ನಾಟಕ ಮಲ್ತುದುಂಡು. ಕಲ್ಪದ ಪಿರೋಡು ನಿಕುಲೆಗ್ ಒಯ್ನ್ ಕಲ್ಪಾವೊಡಿತ್ತುಂಡು ವಾ ಚಿತ್ರನು ಮಲ್ಪಾವೊಡಿತ್ತುಂಡು ಇತ್ತೆ ಐನ್ ಮಲ್ಪಾವೊಂದುಲ್ಲೆ. ಮನುಷ್ಯರು ಮೂಜಿ ಧರ್ಮದ ಕಾರದ ಮಿತ್ತ್ ಸೃಷ್ಟಿ ಉಂತುದುಂಡು ಪಂದ್ ಪನ್ಪೆರ್. ಒಂಜಿ ದೇವತಾ ಧರ್ಮದ ಕಾರು ತುಂಡಾದುಂಡು. ಐನೆರ್ದವರ ಗದ್ದೊಂದುಂಡು. ಸುರುಕು ಒಂಜೇ ಧರ್ಮ ಇತ್ತುಂಡು. ಐನ್ ಅದ್ವೈತ ರಾಜ್ಯ ಪಂದ್ ಲೆಪ್ಪೊಡಾಪುಂಡು. ಐರ್ದ್ ಬೊಕ್ಕ ಒಂಜಿ ಕಾರ್ ಕಡಿಮೆ ಆದ್ ಮೂಜಿ ಕಾರ್ಲು ಒರಿದುಂಡು. ಇಂದೆಟ್ ಒಂತೆಲ ಶಕ್ತಿ ಇಜ್ಜಿ. ಪರಸ್ಪರ ಲಡಾಯಿ ಪೆಟ್ಟು ನಡತೊಂದುಪ್ಪುಂಡು. ದನಿನ್ ತೆರಿಯಂದಿನೆರ್ದವರ ನಿಧಾನಿಕರಾದುಲ್ಲೆರ್. ಇಂಚ ತೆರಿಪೇರೆ ಮಸ್ತ್ ಯುಕ್ತಿಲು ಬೋಡಾಪುಂಡು. ಪ್ರದರ್ಶನಡು ಈ ಪಾತೆರನು ತೆರಿಪವೊಡು. ಗೀತೆದ ಭಗವಂತೆ ಶ್ರೀಕೃಷ್ಣೆ ಅತ್ ಪರಂಪಿತ ಪರಮಾತ್ಮಾದುಲ್ಲೆರ್. ಆರ್ನ ಜನ್ಮಸ್ಥಾನ ಭಾರತವಾದುಂಡು. ಶ್ರೀಕೃಷ್ಣ ಸಾಕಾರಿಯಾದಿತ್ತುದು ಬಾಬಾ ನಿರಾಕಾರಿಯಾದುಲ್ಲೆರ್. ಆರ್ನ ಮಹಿಮೆಲ ಸಂಪೂರ್ಣ ಬೇತೆಯಾದುಂಡು. ಇಂಚ ಯುಕ್ತಿರ್ದ್ ಚಿತ್ರನು ಮಲ್ತುದು ಗೀತೆನ್ ಪಂತಿನಾರ್ ಏರ್ ಪಂದ್ ಸಿದ್ಧ ಮಲ್ಪೊಡು. ಕುರುಡೆರ್ನ ಎದುರುಡು ಮಸ್ತ್ ಮಲ್ಲ ಕನ್ನಡಿನ್ ದಿವೊಡು. ಇಂದು ಕುರುಡೆರ್ನ ಎದುರುಡು ಕನ್ನಡಿ ದೀಲಕ. ಅತಿಯಾದ್ ಪೋಯೆರೆ ಬಲ್ಲಿ. ಅತಿ ಮಲ್ಲ ತಪ್ಪು ಇಂದು ಆದುಂಡು. ಪರಮಪಿತ ಪರಮಾತ್ಮನ ಮಹಿಮೆನೆ ಬೇತೆಯಾದುಂಡು. ಅರೆಗ್ ಬದಲು ಶ್ರೀಕೃಷ್ಣನ ಮಹಿಮೆನ್ ಮಲ್ತು ಬಿಡ್ತೆರ್. ಲಕ್ಷ್ಮೀನಾರಾಯಣನ ಚಿತ್ರದ ತಿರ್ತುದು ರಾಧಾ ಕೃಷ್ಣರುಲ್ಲೆರ್. ಅಕುಲೆ ಕೂಡ ಲಕ್ಷ್ಮೀನಾರಾಯಣರಾಪೆರ್. ಕೂಡ ಅಕುಲೇ ಲಕ್ಷ್ಮೀ-ನಾರಾಯಣ ಸತ್ಯಯುಗೊಟ್ಟು ರಾಮ-ಸೀತೆ ತ್ರೇತಾಯುಗೊಟ್ಟು ಸುರೂತ ಸ್ಥಾನದ ಬಾಲೆ ಶ್ರೀಕೃಷ್ಣ ಆದುಲ್ಲೆ. ಕುಡ ಅಕ್ಲೆನ್ ದ್ವಾಪರೊಡು ದೆತೊಂದು ಪೋವೊಡಾಪುಂಡು. ಇಂದು ಮಾತಲ ಭಕ್ತಿ ಮಾರ್ಗೊಡು ನಿಗದಿಯಾದುಂಡು. ವಿದೇಶದಕುಲು ಈ ಪಾತೆರೊನು ಎಂಚ ತೆರಿಯೊನ್ವೆರ್. ನಾಟಕದ ಅನುಸಾರವಾದ್ ಈ ಜ್ಞಾನಲ ಏರ್ನ ಕೈತಲ್ಲ ಇಜ್ಜಿ. ಜ್ಞಾನ ಪಂಡ ಪಗೆಲ್ ಭಕ್ತಿಗ್ ರಾತ್ರಿ ಪಂದ್ ಪನ್ಪೆರ್. ಬ್ರಹ್ಮನ ಪಗೆಲ್ ಬ್ರಹ್ಮನ ರಾತ್ರಿ. ಸತ್ಯಯುಗದ ಸ್ಥಾಪನೆ ಮಲ್ಪುನಾರ್ ಏರ್. ಬ್ರಹ್ಮ ಒಲ್ಪೊರ್ದು ಬತ್ತೆರ್. ಸೂಕ್ಷ್ಮವತನ ಒಲ್ಪೊರ್ದು ಬತ್ತ್ಂಡ್. ಪರಂಪಿತ ಪರಮಾತ್ಮನೇ ಸೂಕ್ಷ್ಮ ಸೃಷ್ಟಿನ್ ರಚನೆ ಮಲ್ಪುವೆರ್. ಅಲ್ಪ ಬ್ರಹ್ಮನ್ ತೋಜಿಪಾವೆರ್ ಆಂಡ ಅಲ್ಪ ಪ್ರಜಾಪುತ್ತ ಬ್ರಹ್ಮ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಅವಶ್ಯವಾದ್ ಪ್ರಜಾಪಿತ ಬ್ರಹ್ಮ ಬೇತೆಯಾದುಲ್ಲೆರ್. ಆರ್ ಒಲ್ಪೊರ್ದು ಬತ್ತೆರ್. ಈ ಪಾತೆರೊನು ಏರ್ಲಾ ತೆರಿಯೊಂದಿಜೆರ್. ಶ್ರೀ ಕೃಷ್ಣನ ಅಂತಿಮ ಜನ್ಮೊಡು ಶ್ರೀ ಕೃಷ್ಣನ್ ಪರಂಪಿತ ಪರಮಾತ್ಮನ್ ತನ್ನ ರಥ ಆದ್ ಮಲ್ತೊಂಡೆರ್. ಆಯಿನೆಡ್ದಾವರ ಇಂದು ಏರ್ನ ಬುದ್ಧಿಡ್ಲಾ ಇಜ್ಜಿ. ಇಂದು ಮಸ್ತ್ ಮಲ್ಲ ಶಾಲೆ ಆದುಂಡು. ಶಿಕ್ಷಕ ಅಂತೂ ಈ ವಿದ್ಯಾರ್ಥಿಲು ಎಂಚ ಉಲ್ಲೆರ್ ಪಂದ್ ತೆರಿಯೊನರತೆ. ಆಯಿನೆಡ್ದಾವರ ಬಾಬಾ ತೆರಿಯೊನುಜೆರ್ ದಾನೆ. ಇಂದು ಬೇಹದ್ದುದ ಬಾಬಾನ ತರಗತಿಯಾದುಂಡು. ಮುಲ್ಪದ ಪಾತೆರೊಲು ಭಿನ್ನವಾದುಂಡು. ಶಾಸ್ತ್ರೊಡು ಅಂತೂ ಪ್ರಳಯ ಇಂಚಿನೆನ್ ತೋಜಿಪಾದ್ ಏತೊಂಜಿ ಕೋಲಾಹಲ ಮಲ್ತ್ ಬುಡ್ತೆರ್. ಏತೊಂಜಿ ನಶೆ ಉಂಡು. ರಾಮಾಯಣ, ಗೀತೆ ಇಂಚಿನವುನು ಎಂಚ ಕುಲ್ಲುದು ತೆರಿಪಾವೆರ್. ಕೃಷ್ಣೆ ಅಂತೂ ಗೀತೆನ್ ತೆರಿಪಾದಿಜೆರ್. ಆಯೆ ಅಂತೂ ಗೀತೆದ ಜ್ಞಾನೊನು ಕೇಂದ್ ರಾಜ್ಯ ಪದವಿನ್ ಪಡೆತೆರ್. ಸಿದ್ಧ ಮಲ್ತ್ ದ್ ತೆರಿಪಾವೆರ್. ಗೀತೆದ ಭಗವಂತೆ ಮೇರಾದುಲ್ಲೆರ್. ಮೇರ್ನ ಗುಣಕುಲು ಇಂದು ಈ ಒಂಜಿ ತಪ್ಪುದ ಕಾರಣೊಡ್ದು ಭಾರತದ ಕವಡೆದ ಸಮಾನ ಆದುಂಡು. ನಿಕುಲು ಮಾತೆಯೆರ್ ಅಕ್ಲೆಗ್ ಪನೊಲಿಯಾದುಂಡು. ನಿಕುಲು ಪನ್ಪರ್ ಮಾತೆ ನರಕಗ್ ದ್ವಾರ ಆಂಡ ಪರಮಾತ್ಮೆ ಅಂತೂ ಜ್ಞಾನದ ಕಳಶನ್ ಮಾತೆರ್ನ ಮಿತ್ತ್ ದೀತೆರ್. ಮಾತೆಯೆರೇ ಸ್ವರ್ಗದ ದ್ವಾರ ಆದುಲ್ಲೆರ್. ನಿಕುಲು ನಿಂದನೆ ಮಲ್ತೊಂದುಪ್ಪುವರ್ ಆಂಡ ಪನ್ಪುನಂಚಿನಾರ್ ಮಸ್ತ್ ಬುದ್ಧಿವಂತೆರ್ ಬೋಡು. ಪಾಯಿಂಟ್ಸ್ ನ್ ಪಟ್ಟಿ ಮಲ್ತ್ ದ್ ತೆರಿಪಾವೊಡಾಪುಂಡು. ವಾಸ್ತವಡ್ ಭಕ್ತಿ ಮಾರ್ಗ ಗೃಹಸ್ಥೆರೆಗಾದೆ ಉಪ್ಪುನಿ. ಇಂದು ಪ್ರವೃತ್ತಿ ಮಾರ್ಗದ ಸಹಜ ರಾಜಯೋಗವಾದುಂಡು. ಎಂಕುಲು ಇಂದೆನ್ ಸಿದ್ಧ ಮಲ್ತ್ ತೋಜಿಪಾವ. ಜೋಕುಲು ಶೋ ಮಲ್ಪೊಡು. ಸದಾ ಹರ್ಷಿತ ಮುಖ, ಅಚಲ ಏಕಾಗ್ರತೆ ನಶೆಟ್ ಉಪ್ಪೊಡಾಪುಂಡು. ದುಂಬು ಪೋವೊಂದು ನಿಕಲ್ನ ಮಹಿಮೆಲ ಗೊತ್ತಾಪುಂಡು. ನಿಕುಲು ಮಾತೆರ್ಲ ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲರ್. ಕುಮಾರಿಯೆರ್ ಪಂಡ ಇರುವತ್ತೊಂಜಿ ಜನ್ಮೊಲೆಗ್ ಬಾಬಾರ್ದ್ ಆಸ್ತಿನ್ ಕೊರ್ಪಾವುನಂಚಿನಕುಲು ಆದುಲ್ಲರ್. ಕುಮಾರಿಯೆರ್ನ ಮಹಿಮೆ ಮಸ್ತ್ ಶ್ರೇಷ್ಠವಾದುಂಡು. ನಿಕಲ್ನ ಮಮ್ಮ ಮುಖ್ಯ ಕುಮಾರಿಯಾದುಲ್ಲೆರ್. ಚಂದ್ರಮನ ಜೊತೆ ಎಡ್ಡೆಪ್ಪುನಂಚಿನ ನಕ್ಷತ್ರಲ ಬೋಡು. ಇಂಬೆರ್ ಜ್ಞಾನ ಸೂರ್ಯ ಆದುಲ್ಲೆರ್. ಈ ಗುಪ್ತ ಮಮ್ಮ ಬೇತೆಯಾದುಲ್ಲೆರ್. ಈ ರಹಸ್ಯನ್ ನಿಕುಲು ಜೋಕುಲೇ ತೆರಿಯೊಂದು ತೆರಿಪಾದ್ ಕೊರ್ಪರ್. ಈ ಮಮ್ಮನ ಪುದರ್ ಬೇತೆಯಾದುಂಡು. ಆರ್ನ ನೆನಪಾರ್ಥನೆ ಮಂದಿರವಾದುಂಡು. ಈ ಗುಪ್ತ ವೃದ್ಧ ಅಪ್ಪೆನ ಮಂದಿರ ಉಂಡು ದಾನೆ. ಈ ಅಪ್ಪೆ ಅಮ್ಮ ಜೊತೆಟ್ ಉಲ್ಲೆರ್. ಪ್ರಪಂಚಲ ಇಂದೆನ್ ತೆರಿಯೊಂದಿಜ್ಜೆರ್. ಕೃಷ್ಣೆ ಅಂತೂ ಅಪ್ಪೆ ಅಮ್ಮೆ ಅತ್ತ್. ಆಂಡ ಆಯನ್ ಸತ್ಯಯುಗದ ರಾಜಕುಮಾರ ಆದುಲ್ಲೆ. ಕೃಷ್ಣನ್ ಭಗವಂತೆ ಪರ್ರೆ ಸಾಧ್ಯ ಇಜ್ಜಿ. ಇಂಚ ತೆರಿಪಾದ್ ಕೊರ್ಪುನವು ಮಸ್ತ್ ಸಹಜವಾದುಂಡು. ಗೀತೆದ ಭಗವಂತನ ಮಹಿಮೆಲ ಬೇತೆಯಾದುಂಡು. ಆರ್ ಪತಿತ ಪಾವನ ಇಡೀ ಸೃಷ್ಟಿಗ್ ಮಾರ್ಗದರ್ಶಕ, ಮುಕ್ತಿದಾತ ಆದುಲ್ಲೆರ್. ಮನುಷ್ಯೆರ್ ಚಿತ್ರೊರ್ದು ನಿಜವಾದುಲ ಪರಮಾತ್ಮನ ಮಹಿಮೆ ಬೇತೆಯಾದುಂಡು. ಮಾತೆರ್ಲ ಒಂಜೇ ಆಯೆರೆ ಸಾಧ್ಯ ಇಜ್ಜಿ ಪಂದ್ ತೆರಿಪಾದ್ ಕೊರ್ಪೆರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ. ಒಂಜಿ ತಮ್ಮ ಸ್ಥಿತಿನ್ ಮಸ್ತ್ ನಶೆ ಅಚಲ ಅಡೋಲವಾದ್ ಮಲ್ತೊನೊಡು. ಸದಾ ಹರ್ಷಿತ ಮುಖ ಆದುಪ್ಪೊಡು. ರಡ್ಡ್. ಜ್ಞಾನದ ಶುದ್ಧ ನಶೆಟಿತ್ತುದು ಬಾಬಾನ ಶೋ ಮಲ್ಪೊಡು. ಗೀತೆದ ಭಗವಂತನ್ ಸಿದ್ಧ ಮಲ್ತುದು ಬಾಬಾನ ಸತ್ಯ ಪರಿಚಯನ್ ಕೊರೊಡು. ವರದಾನ ಸ್ಮೃತಿ ಸ್ವರೂಪಾದ್ ವಿಸ್ಮೃತಿಯ ಆಯಿನಕಲೆಗ್ ಸ್ಮೃತಿ ಕನಪುನಂಚಿನ ಸತ್ಯ ಸೇವಾಧಾರಿ ಭವ. ತಮ್ಮ ಸ್ಮೃತಿ ಸ್ವರೂಪದ ಲಕ್ಷಣದ ಮೂಲಕ ಬೇತೆ ಸ್ಮೃತಿ ಸ್ವರೂಪಾದ್ ಮಲ್ಪುನವು ಇಂದುವೇ ಸತ್ಯ ಸೇವೆಯಾದುಂಡು. ನಿಕ್ಲ್ನ ಲಕ್ಷಣ ಬೇತೆ ಸ್ಮೃತಿ ಕನವೊಡು. ಯಾನ್ ಆತ್ಮ ಆದುಲ್ಲೆ ಪನ್ ಪಂಡ್ದ್ ಮಸ್ತಕೊಡು ತೂಂಡ ಮೆನ್ಕುನ ಆತ್ಮ ಅತ್ತುಂಡ ಮಣಿನ್ ಎಂಚ ಸರ್ಪದ ಮಿತ್ತುಪ್ಪುನ ಮಣಿನ್ ತೂನಗ ಸರ್ಪದ ಕಡೆ ಗಮನ ಪೋಪುಜೋ ಅಂಚನೆ ಅವಿನಾಶಿ ಮೆನ್ಕುನ ಮಣಿನ್ ತೂಲೆ. ದೇಹ ಬಾಣನು ಮರೆತು ಬುಡ್ಲೆ. ಅಕಲ್ನ ಗಮನ ಸ್ವತಃ ಆತ್ಮದ ಕಡೆ ಪೋವಡ್. ವಿಸ್ಮೃತಿ ಆಯಿನಕಲೆಗ್ ಸ್ಮೃತಿಗೆ ಬರಡ್. ಅಪಗ ಪನೊಡಾಪುಂಡು ಸತ್ಯ ಸೇವಾಧಾರಿ. ಸ್ಲೋಗನ್ ಅವಗುಣನು ಧಾರಣೆ ಮಲ್ಪುನಂಚಿನ ಬುದ್ಧಿನ್ ನಾಶ ಮಲ್ತುದು ಸತೋಪ್ರಧಾನ ದಿವ್ಯ ಬುದ್ಧಿನ್ ಧಾರಣೆ ಮಲ್ತೊನ್ಲೆ. ಅಚ್ಚಾ ಓಂ ಶಾಂತಿ.